ಡೌನ್ ಉಂಟು ಈ ಸೈಡ್ ಪೈಪ್ ಉಂಟು ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆರ್ಲ ಕುಸಿಟ್ಟುಲ್ಲಾರು ನೆನ್ನು ಎಂಕುಲಿತ ಗುರುಮಂದಿರೋಗು ಸಿದ್ದಗಟ್ಟೆ ಗುರುಮಂದಿರೋಗು ಪೋಂದುಲ್ಲ ಅಲ್ಪಾರ್ದು ಬೊಕ್ಕ ಕೊಯ್ಲ ಗುರುಮಂದಿರೋಗು ಒಂತೆ ಕೆಲಸ ಉಂಡು ಅಲ್ಪ ಅಂಚ ಗುರುಮಂದಿರೋದು ಪೂರ ಒಟ್ಟುಗಾದ ಎಂಕುಲು ಪೋಂದುಲ್ಲ ಅಂಚೆನೆ ಮಸ್ತ್ ಬಂಡ ಭಾರಿ ಲಾಯ್ಕ ಆತಂಡು ಕೊಯ್ಲದ ಗುರುಮಂದಿರ ನಮ್ಮ ಎಲ್ಲಿ ಪುನಾಗ ಒಂಜಿ ಸಾಧಾರಣ ಕಟ್ಟುದಿತ್ತೇರೆ ಎನ್ನ ಫ್ರೆಂಡ್ನ ಅನ್ನೆ ಬೊಕ್ಕ ಮಾಮು ಪೂರ ಕೊರಪ್ಪ ಮಾಮು ಜಗದೀಶ್ ಅನ್ನೆ ಪೂರ ಎಲ್ಲಿ ಪುನಾಗ ಅಕ್ಲು ಪಂಡ ಅಕ್ಲೆ ರಡೆ ಜನ ಅತ್ತು ಮಾತೆರ್ಲ ಒಟ್ಟಿಗೆ ಸೇರ್ದು ಮಸ್ತ್ ಭಂಗ ಮಾತು ಕಟ್ಟದನ ಗುರುಮಂದಿರವು ಅಂಚ ಇನ್ನು ಬೇತೇನೆ ಮಲ್ಪೊಡುಂದು ಅದು ಇತ್ತು ಭಾರಿ ಮಲ್ಲ ಕೇರಳಡು ಒಂಜಿ ಆತು ಮಲ್ಲ ಗುರುಮಂದಿರ ಉಂಡುಗೆ ಐರ್ದು ಬೊಕ್ಕಂದು ಹೇಗೆ ಭಾರಿ ಶೋಕ ಆತುಂಡು ಭಾರಿ ಸೋಕು ಉರ್ದು ಭಾರಿ ಶೋಕ ಆತುಂಡು ಮಸ್ತ್ ಖುಷಿ ಆಪುನ ಇನ್ನು ತೂರ್ನಾಗೆತ್ತೆ ಅಂಚಾಯ್ತ ಬೇಲೆ ಅವೊಂದು ಉಂಡು ನನ್ನ ಯಪ್ಪ ಪಂಡ ಶನಿವಾರ ಸ್ಟಾರ್ಟ್ ಅಂಡ ಗುರುವಾರ ಶನಿವಾರ ಸ್ಟಾರ್ಟ್ ಶುಕ್ರವಾರ ಅದಾನಿ ಇನಿ ಗುರುವಾರ ಶುಕ್ರವಾರ ಅದಾನಿ ಸ್ಟಾರ್ಟ್ ಅಂಡ ಶನಿವಾರ ಐತಾರ ಸೋಮವಾರ ಮುಟ್ಟು ಒಂಜಿ ಮಲ್ಲ ಜಾತ್ರೆಯೇ ಭಾರಿ ಪೊರ್ಲ ಒಂದುಂಡು ಐತ ಒಂದು ಗುರುನ ಒಂದು ಪೂಜೆ ಒಂದು ಬ್ರಹ್ಮ ಕಲಸ ಒಂದು ಪೂರ ಉಂಡು ಮಸ್ತ್ ಗೌಜಿ ಉಂಡು ಮೂಜಿ ಗ್ರಾಮದಾಕಲು ಸೇರಿದು ಮಲ್ಪು ನಾವು ರಾಯಿ ಕೊಯ್ಲ ಅರಲ್ಲ ಮೂಜಿ ಗ್ರಾಮದಾಕಲು ಸೇರಿದು ಮಲ್ಪುನ ಊರು ದಾಖಲು ಪೂರ ಅಲ್ಪ ದಾಖಲು ಪೂರ ಪಾಪ ದಾಖಲು ಅಂಡ ಇನ್ನು ಸಾರ ಹೊಡೆದು ಒಕ್ಕ ಏತಲ ಕೊರಲಿಗೆ 10 ಸಾರ 1 ಲಕ್ಷ 2 ಲಕ್ಷ ಬೊಕ್ಕ ಮಸ್ತ್ ರಾಜಕೀಯ ದಾಖಲು ಅಕ್ಕಲು ಮಕ್ಕಳು ಪೂರ ಸೇರಿದು ಮಾತ ಊರು ದಾಖಲು ಪೂರ ಸೇರಿದು ಮಲ್ಪುನ ಮಲ್ತಿನ ದೇವಸ್ಥಾನ ಮಂದಿರವು ಭಾರಿ ಪೊರ್ಲಾತಂಡು ಮದ್ಮೆದ ಅಲ್ಲ ಆತಂಡು ತೂವರೆನೆ ಪಂಡ ಹತ್ತೊಂಜಿ ಪೊರ್ಲಾತು ನಮ್ಮನ ಸಿದ್ದಾಟದ ಅಂಚೆ ನಾವಾಡು ಯಾನು ನಟ್ಟುನು ಬಂಡ ಎನ್ನ ಉರ್ದಾನೆ ನಾವು ಎನ್ನ ಉರ್ದ ಅವಲ್ಲ ಕೊಯ್ಲಾಡು ನಮ್ಮನೆಲ್ಲ ಅಲ್ಪನೆ ಭಾರಿ ಖುಷಿ ಆಪುಂಡು ಎಂಕ್ ಮದ್ಮೆದ ವಾಲ ಒಂದು ಪೂರ ಅದು ಬೊಕ್ಕ ಮೂರ್ತಿ ಭಾರಿ ಪೊರ್ಲುಂಡುಗೆ ಜಾತ್ರೆಗೆ ಪಾರೆ ಉಂಡು ಎಂಕ್ ಪೋಯಿನಲೆಗ್ ಯಾನೈತ ಮೂರ್ತಿದ ಪೂರ ದೆಪ್ಪರೆಜ್ಜಂದು ಗೊತ್ತುಜ್ಜಿ ಒಂಜೋಲ ದೆತ್ತೆರ್ದಂಡ ಐತ ನಾನು ವೀಡಿಯೋ ಮಾಲ್ತ ಪಾಡುವೆ ಮಾತೇರು ಸೇರ್ದು ಮಲ್ಪುನ ಅಲ್ಪದೊಂಜಿ ನಾನು ಒಂಜಿ ಅಭಿವೃದ್ಧಿ ಆಯ್ಲಕ್ಕನೆ ಭಾರಿ ಖುಷಿ ಒಂದುಂಡು ಅಂಚೆನೆ ಎಂಕುಲು ಇತ್ತ ಕೆಲಸ ಪೋಂದುಲ್ಲ ಇದಕ್ಕೆ ಎತ್ತ ಈ ಡ್ರೆಸ್ ಡುಲ್ಲ ಕೂಡ ಡ್ರೆಸ್ ಚೇಂಜ್ ಮಲ್ತದ ಅಲ್ಪ ಕೆಲಸ ಮಲ್ಪುನೊಂದು ಎನ್ನ ಅಕ್ಕನ ಇಲ್ಲ ಅಲ್ಪನೆ ಅಕ್ಕನ ಮಗಲ್ನೆಲ್ಲು ಎನ್ನ ಊರೇ ಅಲ್ಪನೆ ಅಮ್ಮನೆಲ್ಲು ಪೂರ ಅಲ್ಪನೆ ಎನ್ನೆಲ್ಲ ಇಲ್ಲ ಅಲ್ಪನೆ ಅಂಚ ಅಲ್ಪ ಇಲ್ಲ ಹೋದು ಡ್ರೆಸ್ ಚೇಂಜ್ ಮಲ್ತದ್ದು ಬೊಕ್ಕ ಅಂತ ಕೆಲಸ ಮಲ್ತದ್ದು ಹೆಂಗೆ ಮಸ್ತ್ ಕೆಲಸ ಮಲ್ಪಾರ ಚೂರ ಅಂಡಲ್ಲ ದೇವರಿಗೋಸ್ಕರ ದಯಬಂಡ ಅಂತ ಜ್ವರ ಶೀತ ತೆಮ್ಮ ಪೂರ ಅಂಚ ಹುಷಾರಿಜ್ಜಿ ಅಂಚ ಪೋಂದುಲ್ಲ ನಿಕುಲ್ಲ ಮಾತೆರ್ಲ ಬಲ್ಲೆ ದೂರ ದೂರದಾಕಲ್ಲ ಬಲ್ಲೆ ಕೊಯ್ಲಾಡು ಎನ್ನ ಸಬ್ಸ್ಕ್ರೈಬರ್ ನಾಕಲ್ ಪೂರ ಬಲ್ಲೆ 1000 ಜನ ಸಬ್ಸ್ಕ್ರೈಬರ್ ಆತಾರೆ ಖುಷಿ ಆವೊಂದುಂಡು ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಫ್ರೆಂಡ್ಸ್ ಎಂಕ್ ಬಲ್ಲೆ ಪೋಯಡೆ ನಾಚಿಗೆಗೆ ಕೂಡಲೇ ನಿಕ್ಲೆಗೆ ಮಂದಿರ ತಜ್ಪಾವೆ ಗುರು ಮಂದಿರ ಭಾರಿ ಶೋಕ ಆತುಂಡು ಕೇರಳಾಡು ಮೈನ್ ಕೇರಳಾಡು ಪುಂಗೆ ಇದೊಕ್ಕ ಮುಲ್ಪನೆ ನಮ್ಮನ ಮೈನ್ ಕೇರಳಾಡು ಯಾತಿಗೆ ಕೇರಳಾಡು ಯಾರ್ದಕ್ಕ ನಮ್ಮ ಮುಲ್ಪನೆ ನೀರು ಮಲ್ಲ ಗುರು ಮಂದಿರ
ಎಡ್ಡೆ ಯಾನ್ ಮೂಲೆ ಇಲ್ಲ ಬೇರೆ ಕರೆಂಟ್ ಇದ್ದದೆ ಇಲ್ಲ ಇನ್ನು ಸಾಕಿದ್ವಿ ಮೇಲೆ ಒಂದು ನನ್ನ ಫ್ಯಾನ್ ತೋಲ ಮೇಲೆ ನಾನು ಅವನು ಶನಿವಾರದ ಲೈಫ್ ಪೂರ ಫಿನಿಶ್ ಆಗೋದು ಮದ್ಮೆದ ವಾಲುಂಡು ಎದುಡು ತುಲೆ ಮದ್ಮೆದ ವಾಲು ಒಂದು ಆರೆ ಫಿನಿಶ್ ಆರೆ ಒಂದು ಅಡಿಗೆದ ಇರ್ತದ ಇತ್ತು ಪಾರೆ ಕಟ್ಟದು ಇತ್ತು ಪಾರೆ ಮತ್ತೆ ಈತೆ ಪೂರ ಫಿನಿಶ್ ಆಯ್ನು ಕೊಡೋರಾನು ಮತ್ತೆ ಮಾತ ವೀಡಿಯೋ ನಿಕ್ಲೆ ಸಜ್ಪಾವೆ ಮತ್ತೆ ಈತೆ ಫಿನಿಶ್ ಆತಜಿ ಪೂರ ಫಿನಿಶ್ ಆಯ್ನ ಜಾತ್ರೆಗೆಲ್ಲ ಬರ್ತೀನಿ ನಿಕ್ಲೆ ಪೂರ ವೀಡಿಯೋ ಸಜ್ಪಾವೆ ಪುಡ ವೀಡಿಯೋ ಮಲ್ತು ಪಾಡ್ರೆ ನೆನ್ನೊಂದು ವೀಡಿಯೋನು ಇತ್ತೆ ನಿಕ್ಲೆ ಮಲ್ತು ಪಾಡ್ರೆ
ನಮ್ಮನ ಸಿದ್ಧಾರ್ಥರ್ದು ಗುರು ಮಂದಿರವ್ರದ್ದು ಅಲ್ಪ ಮಸ್ತ್ ಜನ ಎತ್ತೇರು ಪೂರ ಈ ವಿಡಿಯೋಡುಂಡು ಎಲ್ಲ ಬೀಚ್ ರೋಡವ್ರದ್ದು ಗಾನದ ವಡ್ಪುರ್ದು ಹೊರಕಾಣಿಕೆ ದೊಟ್ಟಿಗೆ ಮೂರ್ತಿ ಸಮೇತ ಬರ್ರೆಗೆ ಮತ್ತು ಅಲ್ಪ ದೀಪ ಇರಿಂದ ಅವ ಹೆಂಗೆ ಕರೆಕ್ಟ್ ಗೊತ್ತುಜ್ಜಿ ಯಾನ್ ಪೂರ ಕೇಂಜಿ ಅಂಕುಲು ಕೆಲಸ ಪೂರ ಮಲ್ತೊಂದಿತ್ತ ಅಂಚ ಕೆಬಿತ ಸೋಕುಂಡೇನು ಮಿಗ್ದಿ ಬೊಂಬೆ ಹಿಡ್ದು ಇದನ್ನು ಇತ್ತ ತೂವೊಂದಿಲ್ಲ ಶೋಕ್ ತೋಜೊಂದುಂಡು ಬೊಕ್ಕ ಅಂಚ ಎಂಗ್ಲೆಗ್ ಜೌಲ್ದ ಅಂಗಡಿ ಪೂರ ಪಾರೆ ಎತ್ತುಂಡು ಮುಲ್ಪೊಂಜಿ ಮತ್ತು ಅರಸುದೇವ ಕೊಡಮಂದಯನ್ನ ದೈವಲ್ನ ಒಂಜಿ ಜೀರ್ಣೋದ್ಧಾರ ಸಮಿತಿದ ನಮ್ಮನ್ನು ಪಾಡ್ದಿತ್ತೆ ಮಾಡದ ಸಂಘ ಬೆಟ್ಟ ಅವು ಪೂರ ಒಂದುಂಡು ಐತಲ ಪೂರ ಗಮ್ಮತ್ತುಂಡು ಐತ ವೀಡಿಯೋ ಪೂರ ಮಲ್ತದ ಪಾಡುವೆ ನಿಕ್ಲೆಗೆ ಒಂದೆಲ್ಲ ಗುರು ಮಂದಿರ ಪೋಪೆನಜ್ಜ ಅಂತ ಗೊತ್ತುಜ್ಜಿ ಬಿಜಿ ಇಪ್ಪ ನೀ ಒಂಜಿ 11 ತಾರೀಕು ಒಂಜಿ ಮದ್ಮೆ ಉಂಡು ಐಕ್ ಪಾರೆ ಉಂಡು ಮಕ್ಕ ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಇತ್ತನೆಲ್ಲ ಸಪೋರ್ಟ್ ಮಲ್ದಾರು ಹೆಂಗೆ 1000 ಜನ ಸಬ್ಸ್ಕ್ರೈಬ್ ಮಲ್ದಾರು ನಿಕ್ಲ ಪ್ರೀತಿನ ಚೇನೆ ಉಪ್ಪಾಡು ನಿಕ್ಲನ ಮೋಕೆದ ನಳಿನಿ ಯೂಟ್ಯೂಬ್ ಚಾನಲ್ನ ಮಿಸ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತೂಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಕೂಡ ಮಲ್ಪಲೆ ಫಸ್ಟ್ ಟೈಮ್ ಏರ್ಪೂರನ್ನು ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲು ಮಾತೇರ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್ ಫ್ರೆಂಡ್ಸ್.